ಮಾಡ್ಬೇಡ ಅಮ್ಮ ದಾದಣ್ಣಮ್ಮ ಓಯ್ ಏನೇ ಕೂರ್ತೀನಿ ಗಾಡಿ ಸಮಾರಂಭದ ಪಾರ್ಟಿ ಉಂಟು ಖುಷಿಗೆ ಬರೋದು ಅದರ ಮೇಲೆ ಕ್ಯಾನ್ಸಲ್ ಇರ್ತದ ಅನ್ಕೊಡ್ದಲ್ಲ ಅಂದೆ ಅಂಚ ಪ್ರಶಂಸರೆ ಆವಾಡ್ ಅವ ಒಂಜಿ ಮಸ್ತ್ ನೋಡ್ತಾ ಹೋಗ್ತೀನಿ ಒಂಜಿ ಒಂದು ಏನನ್ಕರಿ ಬಡ್ಡೆ ಇನ್ನು ನಮ್ಮ ಅಂತೊಂದಿಲ್ಲ ಈಗ ಇನಿ ದಿನ ಕೂಡ ಹೋಗ್ತೇನೆ ಸೊ ಇರ್ನ ಒಂಜಿ ಏನಾಯ್ಕದಲ್ಲ ಅರೆ ಒಂಜಿ ಖುಷಿ ಇದ್ದ ಒಂಜಿ ಪೂರಕಲ್ ಸೇರ್ದು ಯಾವಣ ಒಂಜಿ ಕೇಕ್ ಕಟ್ ಮಾಡ್ಬೋಗನ ಕಟ್ಟಂಬ್ಲೆ ಹ್ಯಾಪಿ ಬರ್ಡೇ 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 ಟು ಯು ಹ್ಯಾಪಿ ಬರ್ಡೇ ಟು ಯು ನಿಧಿಸೋ ಮುಲ್ಪೋತಿ ಮ್ಯಾನ್ ಹ್ಯಾಪಿ ಬರ್ಡೇ ಆಡ್ಬೆ ಆಡುವೆ ವಿಟಮಿನ್ ಡಿ ಸಿ ಮೀಂದ ಮಣ್ಣೆಡೋಕು ಬೀಳಡೋಕು ಇನ್ನೂ ಗೊತ್ತಾಗ